ದೇವೇರು ಉದ್ಭವ ಆತನಂಚಿನ ಜಾಗ ಈ ಗ್ರಾಮದ ಬೊಕ್ಕೊಂಜಿ ಭಾಗ ಅಜಿಲ ಸೀಮೆಗೆ ಬರ್ಕೊಂಡು ಆ ಅಜಿಲ ಸೀಮೆದ್ದು ಈ ಎಲಿಯ ಸೀಮೆದ ಭಕ್ತಿರ್ನ ಒಂಜಿ ಪ್ರಾರ್ಥನೆಗೆ ಈ ಜಾಗಗೆ ಬತ್ತಿರು ಎಂದು ನಂಚಿನ ಒಂಜಿ ನಂಬಿಕೆ. ಕಡೆ ಜಾತ್ರೆ ದಾನಿ ಬಲ್ಪದ ಪುರ್ತುಡು ದೈವ ದೇವೇರ್ನ ಭೇಟಿ ಆಪಣ ಸಮಯ ಕೊಡಮಣಿತಾಯಲ ದೇವೇರ್ನ ಭೇಟಿ ಆದ ಈ ಮಾಗಣಿಗೆ ಬತ್ತನ ದುರಿತೊಳೆಯ ಮಾತ ಪರಿಹಾರ ಮತ್ತೊಂದು ದೇವೇರು ಜಳಕಗ್ ಒಪ್ಪೆರು. ಈ ಐನು ಮಾಗಣದ ವಿಶೇಷದಾದ ಅಂದಕಂಡ ಮೂಜಿಲ್ ನಾಯಗ್ ಮೂಲ ಪಂಚಜೀಟಿಗೆನ್ ಕೊಡಮಣಿತಾಯಿ ಕೊಡ್ತೆ ಎಂದು ನಂಚಿನ ಪ್ರತೀತಿ. ಸುಮಾರು 800 ವರ್ಷದ ಪಿರಾವುಡು ಈ ಜಾಗಡೆ ನಮ್ಮ ಉಳ್ಳಾಲ್ದಿ ನೆಲೆಯಾದಂದು ನಮಕ್ ಪ್ರಶ್ನಾಮಕಾಂತರವಾದ ಚಿಂತನೆಯನ್ನು ಮಾತ ಮಲ್ಪನಗ ತೋಜಿರ್ಬತ್ತಿತ್ತು. ನಮಸ್ಕಾರ. ಎನ್ನಬದರೆ ಕೃಷ್ಣ ಪ್ರಸಾದ್ ಆಚಾರ್ಯ ಊರದಾಸರಣ್ಯರು ಅಂಜನೆ ಪುಂಜ ದೇವಸ್ಥಾನದ ಅರ್ಚಕರು ದೇವೇರ್ನ ಪೂಜೆಯನ್ನು ಪುಣ ಒಂಜಿ ಮನೆತನದಕಲು ಎನ್ನ ಅಜ್ಜರ್ನ ಕಾಲಾಡ್ದಿಂಚಿ ಪುಂಜ ಪಂಚದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವೇರ್ನ ಸೇವೆಯನ್ನು ಮಾತು ಮಲ್ತೊಂದಿತ್ತು ನಕಲು ಸುಧಾರಣ 100 ವರ್ಷದ ಪಿರಾವುಡ್ದು ಇಂಚಿ ಪುಂಜ ದೇವಸ್ಥಾನಡು ಎಂಕಲು ದೇವರೇನ ಆರಾಧನೆ ಮಲ್ತೊಂದು ಬತ್ತನ ಮನೆತನದಕಲು ಹಿಡಿದು ಬೊಕ್ಕ ಎನ್ನ ಅಜ್ಜರ್ ತೀರಿ ಬೊಕ್ಕ ಪೊಪ್ಪ ಸಾಧಾರಣ 19-20ನೇ ಪ್ರಾಯಡೆ ದೇವಸ್ಥಾನದ ಆಡಳಿತ ಮಲ್ತೊಂದು ಬರ್ತದೆ. ಸುದೀರ್ಘವಾಗಿ 47 ವರ್ಷ ದೇವಸ್ಥಾನದ ಆಡಳಿತ ಮುಕ್ತೇಸರಾದಿತದೆ. ಅಭಿವೃದ್ಧಿದ ಕಾರ್ಯಡೆ ಆರು ತೊಡಗಿಸೊಂದು ಬರಂದಿತ್ತೇರು ಅಂಚನೆ ಬೊಕೊಂಜಿ ಎಂಕುಲ್ಲ ರಟ್ಟು ಪಾಲು ಪೂಜೆದಕಲು ಒಂಜಿ ಎಂಕುಲ್ಲ ಇಲ್ಲದಕುಲ್ಲ ಬೊಕೊಂಜಿ ಅನಂತಾಚಾರ್ನ ಮನೆತನದಕಲು ಮೇಷರ್ತ್ ತುಲಾ ಸಂಕ್ರಾಂತಿ ಮುಟ ಆಜಿ ತಿಂಗಲು ನಮ್ಮ ಪಾಲಕ ಪೂಜೆ ಅಂಚನೆ ಬೊಕೊಂಜಿ ಆಜಿ ತಿಂಗಲು ಪ್ರಕಾಶಾಚಾರ್ಯ ಸಂಸಾರದಕಲು ಆಜಿ ತಿಂಗಳದ ಪೂಜೆಯನ್ನು ಮಲ್ತೊಂದು ಬರಂದುಲ್ಲೇರಿ. ನನ್ನ ದೇವಸ್ಥಾನದ ಇತಿಹಾಸನ ಮಾತನಾಡುವುದು ದಂಡ ಸುಮಾರು 800 ವರ್ಷದ ಪಿರಾವುಡು ಈ ಜಾಗಡೆ ನಮ್ಮ ಉಳ್ಳಾಲ್ದಿ ನೆಲೆಯಾದಂದು ನಮಕ್ ಪ್ರಶ್ನಾಮಕಾಂತರವಾದ ಚಿಂತನೆಯನ್ನು ಮಾತ ಮಲ್ಪನಗ ತೋಜಿರ್ಬತ್ತಿತ್ತಂಡು. ಊರು ಗೊಂಜಿ ದೇವರಿತಣ್ಣ ದಂಡ ಎಂಚ ಒಂಜಿ ಆ ಊರು ಅಭಿವೃದ್ಧಿ ಆಪುಂಡ ಕಾಲ ಕಾಲಗೂ ನಮ್ಮ ಕೇವಲ ದೇವಸ್ಥಾನ ಇತ್ತಣ್ಣ ದಂಡ ಅಭಿವೃದ್ಧಿ ಅವರ ಸಾಧ್ಯ ಕಾಲ ಕಾಲಕ್ಕೂ ಆ ಭಕ್ತರ್ನಾಕಲು ಅಲ್ಪ ಬೋದು ದೇವಸ್ಥಾನ ಬೋದು ಅಲ್ಪ ದಾದ ಸೇವೆ ಅವಡ ಆ ಸೇವೆಯನ್ನು ಮಾತ ಮಲ್ತೊಂದಿತ್ತದು ದೇವರಿಗೆ ದಾದ ನಮ್ಮರ್ದ ದಾದ ಅವಡ ಕೊರೋಡ ಅವೇನ್ ಮಾತ ಕೊರೊಂದಿತ್ತಂಡ ದಂಡ ದೇವರನ್ನ ಕೃಪೆಕ ನಮ್ಮ ಮಾತ ಪಾತ್ರರಪ್ಪ ತನ್ಮೂಲಕವಾದ ಆ ಊರು ಮಾತ ಅಭಿವೃದ್ಧಿ ಅವರ ಸಾಧ್ಯ ಅಂದ್. ಐಕ್ ಉದಾಹರಣೆ ನಮ್ಮ ಊರು ಎಲಿಯ ಮಾಗಣೆ ನಮ್ಮ ಪಂಚದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ 5 ಗ್ರಾಮಗಳು ಆರಂಬೋಡಿ ಗ್ರಾಮ, ಎಲಿಯನಡುಗೋಡು ಗ್ರಾಮ, ಕುಕ್ಕಿಪ್ಪಾಡಿ ಗ್ರಾಮ, ಸಂಗಬೆಟ್ಟು ಗ್ರಾಮ, ಕಣಿಯೂರು ಗ್ರಾಮ ಅಂತ ಬಣಂದು 5 ಗ್ರಾಮ ವ್ಯಾಪ್ತಿಯನ್ನು ಹೊಂದಿನ ದೇವಸ್ಥಾನ ಪಂಚದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಇದಕ್ಕೆ ಎಲಿಯ ಮಾಗಣೆ ಅಂತ ಬಣ್ಪನಮ. ಈ ಸುತ್ತಲ ಅಜಲ ಸೀಮೆ ವ್ಯಾಪ್ತಿ ತಂಡ ಸ್ವಲ್ಪ ಈ ವ್ಯಾಪ್ತಿಗೆ ಎಲಿಯ ಮಾಗಣೆಗೆ ಚೌಟ ಸೀಮೆದ ವ್ಯಾಪ್ತಿ ಅಂಜ ಈ ಗ್ರಾಮಗಳು ಈ ಮಾಗಣೆ ವಿಶೇಷವಾದ ಊರ್ದ ಉಳ್ಳಾದಿಗೆ ಭಕ್ತರ್ನ ಅಕುಲ್ ಬರ್ತದೆ. ಕಾಲ ಕಾಲಕ್ಕೂ ಅಕುಲೆಡ್ದ ಆಪಣ ಸೇವೆಯನ್ನು ಮಾತ ಕೊರೊಂದು ದೇವಸ್ಥಾನದ ಜೀರ್ಣೋದ್ಧಾರಕ್ಕೆ ಅಕುಲೆಡ್ದ ದಾದ ಸಹಾಯ ಅವರ ಪುಣ್ಣ ಶಕ್ತಿ ಮೇರ್ದ ಅಕುಲ್ ಮಾತ ಮುಲ್ಪ ಮಾತ ಕೊಡ್ತೇವೆ. ನಮ್ಮ ಜತ್ತನ ಬೇಲೆಗೆ ಮೂಲು ಕೆಲವು ಕಡೆ ಒಂಜಿ ಜೀರ್ಣೋದ್ಧಾರ ಬಂದೆ ಕೆಲವು ಕಡೆ ಒರೆದು ಬಂಡಲ ಮೂಲು ನಮ್ಮ ಆರ್ಥಿಕವಾದ ನಮ್ಮ ಸಂಪತ್ತಿ ಜಿಂದಾಡಲ ಏನು ಗ್ರಾಮಡು ಮಲ್ಲ ಸಂಪತ್ತಿ ಜಿಂದಾಡಲ ಆ ಕುಲೆಗೆ ಭಕ್ತಿ ಬಂಡ್ಪಣ ಒಂಜಿ ಶ್ರೀಮಂತಿಕೆಡು ದೇವಸ್ಥಾನದ ಬೇಲೆ ವರಿಯಾರವಲ್ಲಿ ಜೀರ್ಣೋದ್ಧಾರದ ಪ್ರಕ್ರಿಯೆ ಆವಡು ಪಣಂದು 96-92ನೇ ಸಾವಿರದಿಂಚಿಲ ನಮ್ಮ ಜತ್ನ ಬೇಲೆಯನ್ನು ದೇವೇರ ನಮ್ಮ ಕೈಟ್ ಮಲ್ಪ ಅಂದ ಬಿಡ್ತಿದ್ದಾರೆ. ಪೊರ್ಲೋಡು ಸುಸೂತ್ರೋಡು ಬೇಲೆಯನ್ನು ಮಾತ ಪೊರ್ಲೋಡು ಮಲ್ಪಾದೇರ್ ನೆಕ್ಕ ಕಾರಣ ಅಂದ ಬಣ್ಣಗ 5 ಗ್ರಾಮದ ಗ್ರಾಮಸ್ಥರನ ಸಹಕಾರೋಡು ಇಂಚಿನ ಮಾತ ಒಂಜಿ ಪೊರ್ಲದ ಬೇಲೆ ಒಂದು ಗೊತ್ತುಂಡು. ಅಂಚನೆ ನನ್ನ ದೇವಸ್ಥಾನ ಆಪಣ ಕಾರ್ಯಕ್ರಮಗಳು ಪ್ರತಿ ತಿಂಗಳ ದೇವಸ್ಥಾನಡು ಸಂಕ್ರಾಂತಿದ ಪರ್ವ ಕಾಲೋಡು ಸಂಕ್ರಾಂತಿದ ಸಮಯಡು ದೇವರಿಗೆ ವಿಶೇಷವಾದ ಸೇವೆಗಳು ಅಂಚನೆ ನಿತ್ಯವಾದ ಸ್ವಲ್ಪದ ಪ್ರಾತಃ ಕಾಲದ ಪೂಜೆ ಮಧ್ಯಾಹ್ನದ ಪೂಜೆ ಅಂಚನೆ ಬಯ್ಯಾರ ಪಡ್ತಡು ಮೂಜಿ ಪಡ್ತಡು ದೇವರಿಗೆ ಪೂಜೆನೆ ನಡತೊಂದು ಬರಂದುಂಡು. ಅಂಚನೆ ವಿಶೇಷವಾದ ನವರಾತ್ರಿದ ಪರ್ವ ಕಾಲೋಡು 9 ದಿನೊಟ್ಟು ದೇವರಿಗೆ ಭಕ್ತಾದಿಲ ಹಿಡಿದು ವಿಶೇಷವಾದ ನವರಾತ್ರಿ ಪೂಜೆಗಳು ಅಂಚನೆ ಬಯ್ಯಾರ ಪಡ್ತಡು ಕತ್ತಲೆಗೆ ನವರಾತ್ರಿ ಪೂಜೆಯ ಜೊತೆಗೆ ರಂಗ ಪೂಜೆ
ಭಕ್ತಾದಿಗಳು ಮಾತನಾಡ ಬಂದು ಬರ್ತದೆ. ಮಧ್ಯಾಹ್ನದ ಪಡ್ತೊಳ್ಳ ಬೈಯದ ಪಡ್ತೊಳ್ಳ ಅನ್ನದಾನ ಸೇವೆಯನ್ನು ಸಂದಾಯ ಮಲ್ತೊಂದು ಬರೊಂದುಲ್ಲೇರು ಭಕ್ತೇರಿ. ಅಂಜನೆ ವಿಶೇಷವಾದ ಮೀನ ಮಾಸದ ಪುಣ್ಣಮೆಡ್ದ ಪ್ರಾರಂಭವಾದ 5ನೇ ದಿನದ ಜಾತ್ರಾ ಮಹೋತ್ಸವ ಅಂದ್ ವಿಶೇಷವಾದ ಕಟ್ಲೆದಾದ ಅಂದ್ಬಣ್ಣಗ ಜಾತ್ರೆದ 9 ದಿನದ ಕಟ್ಲೆ ಅಂದ್ ಕೋರಿಗುಂಟ ಅಂದ್ ಪ್ರಾರಂಭ ಆಡ್ದು 9 ದಿನದ ಜಾತ್ರೆ ಅಂದ್ ಬಣ್ಪಣಿ ಅಂಡ ಕೋರಿಗುಂಟದ ಪ್ರಾರಂಭವಾದ 9ನೇ ದಿನ ತಾನಿ ಜಾತ್ರಾ ಸಮಾಪ್ತಿ ಆಪಣ ಅಂದ್ ಕೋರಿಗುಂಟದಾನಿ ನಮ್ಮ ಸಾರಿ ಪಾಡ್ದು ಕೋರಿನ ಕಟ್ಟದು ಹಿಡಿದು ಬೊಕ್ಕ ಚೆಂಡು ಪಾಡು ಒಂಜಿ ಪ್ರಕ್ರಿಯೆ ಅಂದ್ ಆ ದಿನೊಟ್ಟು ನಡಪಾರಂಡು ಹಿಡಿದು ಬೊಕ್ಕ ಆ ಊರುಡು ಇಲಿಯ ಮಾಕಂಡು 5 ಗ್ರಾಮಡು ಒಲ್ಪಲ ಒಂಜಿ ಶುಭ ಕಾರ್ಯಗಳು ಮಾತ ನಡಪಾರಜ್ಜಿ ಒವೇ ಒಂಜಿ ಧಾರ್ಮಿಕ ವಿಧಾನ ಹಿಡಿದು ಬೊಕ್ಕ ನಡಪಾರಜ್ಜಿ ಅಂದ್ ದುಂಬುಡು ದಿಂಜಲ ನಡತೊಂದು ಬತ್ತನ ಒಂಜಿ ಪದ್ಧತಿ ಹಿಡಿದು ಪ್ರಾರಂಭವಾದ ಕೋರಿಗುಂಟ ಆದ 4 ದಿನ ಆದ 5ನೇ ದಿನ ತಾನಿ ಪಂಡ ಮೀನ ಮಾಸದ ಹುಣ್ಣಮೆ ತಾನಿ ಧ್ವಜಾರೋಹಣ ಆದ ದೇವರಿಗೆ ಉತ್ಸವದ ಪ್ರಕ್ರಿಯೆಗಳು ಪ್ರಾರಂಭ ಆಪುಂಡು 5ನೇ ದಿನಲ ದೇವರಿಗೆ ವಿಧಿ ವಿಧಾನಗಳು ವೈದಿಕ ಕರ್ತವ್ಯಗಳನ್ನು ಕರ್ಮಗಳನ್ನು ಮಾತ ಮಲ್ತೊಂದು ವಿಶೇಷವಾದ ದೇವರಿಗೆ ರಥೋತ್ಸವ ಅಂಜನೆ ದೇವರಿಗೆ ಮಧ್ಯಾಹ್ನದ ಪೊಡ್ತುಡು ವಿಶೇಷವಾದ ಸೇವೆಗಳು ಅಂಜನೆ ಕಡೆ ಜಾತ್ರೆ ದಾನಿ ದೇವರಿಗೆ ಮಧ್ಯಾಹ್ನದ ಪೊಡ್ತುಡು ಬಲಿ ಅವೇ ಪ್ರಕಾರವಾದ ಕತ್ತಲದ ಪೊಡ್ತುಡು ದೇವರಿಗೆ ಉತ್ಸವಾದಿ ಪ್ರಕ್ರಿಯೆಗಳನ್ನು ಮಾತ ಮಲ್ತೊಂದು ದೇವರನ್ನು ಸಂತೃಪ್ತಿಗೊಳಿಸ ಒಂದು ಈ ಮೂಲಕವಾದ ನಮಕ ಮಾತ ದೇವರನ ಅನುಗ್ರಹ ಮಾತ ನಮ್ಮ ಪಡೆಯೊಂದು ಬರೋದಿಲ್ಲ. ಇದೇ ಸಮಯಡು ಕೋರಿಗುಂಟದ ಸಮಯಡೆ ನಮ್ಮ ಚೆಂಡು ಬಾಡ್ದು ಆ 9 ದಿನೊಟ್ಟ ಚೆಂಡದ ಬಾಕಿ 2 ಬೈಯದ ಕೊಡ್ತಳು ಚೆಂಡು ಬಾಡ್ದು ಚೆಂಡನ ಗೊಬ್ಬಣ ಒಂಜಿ ನಮ್ಮಲ್ಪ ನಡತೊಂದು ಬರೋದುಂಟು. ಕಡೆತಾನಿ ಸುಮಾರು ಜನ ಕಡೆತ ಒಂಜಿ 2 ದಿನ ಊರ್ದ ಕುಲು ಮಾತ ಒಟ್ಟು ಸೇರೊಂದು 2 ವಿಭಾಗನ ಮಾತ ಮಲ್ತೊಂದು ಚೆಂಡು ಗೊಬ್ಬಣ ಬಾರಿ ವಿಜೃಂಭಣೆಡು ಜವನೇರು ಹಿರಿಯ ಕುಲ್ನ ಒಂಜಿ ಮಾರ್ಗದರ್ಶನ ಜವನೇರು ಚೆಂಡು ಗೊಬ್ಬ ಒಂದುಲ್ಲೇರಿ ಅಂಚ ನೆತ್ತ ಜೊತೆಗೆ ಎಲೆ ಮಾಗಣೆಡು ಈ ಅಮ್ಮನೆ ದುಂಬದಿಯೊಂದು ಊರ್ದ ಉಳ್ಳಾಲ್ದಿನ ದುಂಬದಿಯೊಂದು ಮಾಗಣೆಡು ಬೇರೆ ಒಂದು ವತ್ತನ ಶಕ್ತಿಗಳು ಕೊಡಮಣಿತ್ತಾಯಲ ಮುಜಿಲ್ಲಾಯಲ ಅವೇ ಪ್ರಕಾರವಾದ ಕೊಡಮಣಿತ್ತಾಯಗೆ ಎಲೆ ಮಾಗಣೆಡು 5 ಗ್ರಾಮಗಳು ಯಾಕಡೆ ಪಂಡ್ಲೆಕ್ಕನೆ 5 ಗ್ರಾಮದ ಒಂಜೊಂಜಿ ಕಡೆ ಗಡುಪಾಡ್ನ ಜಾಗಡೆ ಈ ಉತ್ಸವದ ಪೂರ್ವಾವಿಯಾದ ಒಂಜೊಂಜಿ ಗ್ರಾಮಡು ದೊಂಪದ ಬಲಿ ಕಟ್ಲೆಯನ್ನು ಮಾತು ಮಲ್ತದೆ ಊರಿಗೆ ಬರ್ಪಣ ಮಾರಿಳೆಯನ್ನು ಮಾತ ನಮ್ಮ ಪರಿಹಾರ ಮತ್ತೊಂದು ಕಡೆಯಕ್ಕೆ ಉತ್ಸವದ ಸಮಯಡು ಸಂಘ ಬೆಟ್ಟದ ಗುತ್ತೊಡ್ದು ಭಂಡಾರನ ಮಾತ ಬರ್ಪ ಒಂದು ಕಡೆ ಜಾತ್ರೆ ದಾನಿ ಬೈಯರ ಪಡ್ತುಡು ನಮ್ಮ ದೇವರನ ಸನ್ನಿಧಾನಡು ಕೊಡಮಣಿತಾಗ ಬಲಿನೆ ಮಹೋತ್ಸವಾದಿ ಕಾರ್ಯಾನುಸಂಧಾನ ಮಲ್ತದೆ ದೈವದ ಅನುಗ್ರಹನ್ನ ಮಾಗಣದ ಗ್ರಾಮಸ್ಥರು ಮಾತ ಪಡೆಯೊಂದು ಬರೊಂದುಲ್ಲೇರಿ. ಇದೇ ಸಮಯಡು ಕತ್ತಲದ ಪಡ್ತುಡು ದೇವರಿಗೆ ಉತ್ಸವಾಪನ ಸಮಯಡೆ ಪಂಚಜೀಟಿಗೆನೆ ನಮ್ಮ ಚೆಂಡೆ ಸುತ್ತದ ಪೊರ್ತುಡು ಪಂಚಜೀಟಿಗೆನೆ ನಮ್ಮ ಪತ್ವ ದಾಯಂದ ಮಣ್ಣಗ ಅವು ಮೂಜಿಲ್ನಾಯನ ಪ್ರತೀಕವಾದ ಪತ್ರಣ ಒಂಜಿ ಸಂಪ್ರದಾಯ ಐಕಲ ಒಂಜಿ ಇತಿಹಾಸಗಳು ಕಥೆಗಳನ್ನು ಮಾತಾಡೊಂದು ಬೇರೆ ಅದಂದ ಮಣ್ಣಗ ಈ ಮಾಗಣೆಡು ಕೇವಲ ಕೊಡಮಣಿತಾಯನ ಒಂಜಿ ಸಾನ್ನಿಧ್ಯ ಈ ಮಾಗಣೆಡು ಮೇರೆ ಹೊಂದಿದ್ದೆ ಒಂಜಿ ಸಮಯಡು ಎಲಿಯ ಮಾಗಣೆಗೆ ಬೈದೇರ್ಕೊಳ್ಳು ಬರ್ತದೆ ಎಲಿಯ ಮಾಗಣೆಗೆ ಪ್ರವೇಶ ಆಪಣ ಸಮಯಡು ಆ ಬೈದೇರ್ಕೊಳ್ಳೆಯನ್ನು ಪಿರ ಗಿಡಪರೆಗೆ ಸಹಾಯ ಮಲ್ಪಾರೆ ಮೂಜಿಲ್ನಾಯ ಬರ್ಪೆ ಕೊಡಮಣಿತಾಯಗೆ ಸಹಾಯವಾದ ಉಂಟದು ಆ ಬೈದೇರ್ಕೊಳ್ಳೆಯನ್ನು ಪಿರ ಗಿಡಪ್ಪೆ ಎಂದು ಎಂಕುಲೆಗೆ ಆ ಪ್ರಶ್ನ ಮುಖಾಂತರವಾದ ಚಿಂತನೆಯನ್ನ ಮಾತ ಮಲ್ಪನಗ ತೋಜಿಲ್ ಬತ್ತಂಡ ಅಂಜನೆ ನೆತ್ತ ಇತಿಹಾಸದ ಗುರುಲ್ಲ ಈ ಮಾಂಗಜದ ತುದೇತ ಬರೀಟ್ ಐತ ಬಗ್ಗೆ ಕೆಲವೊಂಜಿ ಲಕ್ಷಣಗಳು ಮಾತಲ್ಪ ಮಾತ ನಮಕ್ ಮಾತ ಗೋಚರ ಆಪುಂಡು ಅಂಚ ಐಕೆ ಆ ಕೊಡಮಣಿತಾಯಿ ಸಹಾಯ ಮಲ್ತ ಮೂಜಿಲ್ನಾಯಿ ಮಾಗಣೆಗೆ ಬಂದಾಗ ಕೊಡಮಣಿತಾಯಿ ಮೂಜಿಲ್ನಾಯಕ್ಕೆ ಸಹಾಯ ರೂಪಡು ಪಂಚಜೀಟಿಗೆ ಮೂಜಿಲ್ನಾಯಕ್ಕೆ ಹಸ್ತಾಂತರ ಮಲ್ತೆ ಎಂದು ನಮಕ್ ಪುರಾಣದ ಕಥೆಗಳು ಮಾತ ತೆರೆಯರ ಸಾಧ್ಯ ಉಂಟು. ಈ ಮಾಗಣದ ಕಥೆ ನಮಕ್ ತೆರೆಯರ ಸಾಧ್ಯ ಉಂಟು ಹೇಳ್ದವರ ಕೊಡಮಣಿತಾಯಿಗೆ ಈ ಮಾಗಣೆಡ್ ಪಂಚಜೀಟಿಗೆ ಇಜ್ಜಿ ಮೂಜಿಲ್ನಾಯಕ್ಕೆ ಪಂಚಜೀಟಿಗೆ ಹಸ್ತಾಂತರ ಮಲ್ತೆ ಅಂತವರ ಮೂಜಿಲ್ನಾಯಕ್ಕೆ ಪಂಚಜೀಟಿಗೆ ಈ ಮಾಗಣೆಡ್ ನಡತೊಂದು ಬರೊಂದುಂಟು. ಅಂಚನೆ ಆ ಉತ್ಸವದ ಸಮಯಡು ಚೆಂಡೆ ಸುತ್ತದ ಸಮಯಡು ನಮ್ಮ ಈ ಮೂಜಿಲ್ನಾಯನ ದೈವದ ಒಂಜಿ ಪ್ರತೀಕವಾದ ಪಂಚಜೀಟಿಗೆ ಮಾತ ಬರ್ತದೆ ಉತ್ಸವದ ಬಲಿಯನ್ನು ಮಾತನಾಡತೊಂದು ಬರೊಂದಿಲ್ಲ. ಈತಾದ ಉತ್ಸವಾದ ಅಕೇರದ ಪೊರ್ತುಡು ಪ್ರಾತಃ ಕಾಲ ಕಡೆ ಜಾತ್ರೆ ದಾನಿ ಸ್ವಲ್ಪದ ಪೊರ್ತುಡು ದೈವ ದೇವರನ್ನ ಭೇಟಿ ಆಪಣ ಸಮಯ ಕೊಡಮಣಿತಾಯಲ ದೇವರನ್ನ ಭೇಟಿಯಾದ ಈ ಮಾಗಣೆಗೆ ಬತ್ತನ ದುರಿತೊಳೆಯ ಮಾತ ಪರಿಹಾರ ಮಲ್ತೊಂದು ದೇವರು ಜಳಕಗುವ ಪೇರು ಹಿಡಿದು ಬೊಕ್ಕ ಕೊಡಮಣಿತಾಯನ ನೇಮ ಬೇರಿದ ಭಂಡಾರನ ಪುನರಪಿ ಸಂಘ ಬೆಟ್ಟು ಗೋಣದು ಮುಟ್ಟಾಬುಂಡು ಅವೇ ಪ್ರಕಾರವಾದ ದೇವರ ಜಳಕಬಹುದು ಬದಿ ಬೊಕ್ಕ ಧ್ವಜ ಅವರೋಹಣ ಮಾತ ಮಲ್ತದೆ ಆ ಉತ್ಸವದ ಪ್ರಕ್ರಿಯೆಗೆ ಸಮಾಪ್ತಿ ಆಪುಂಡು. ಈತ ಮಾತ ದೇವರಿಗೆ ಕ್ಷೇತ್ರಡು ಊರ್ದಕುಲು ಗ್ರಾಮಸ್ಥರ ಮಾತ ಒಟ್ಟು ಸೇರೊಂದು ಒಂಜಿ ಪೊರ್ಲುದ ಕರ್ತವ್ಯಗಳನ್ನು ಮಾತ ಮಲ್ತೊಂದು ಬರ್ತದೆ ದೇವರನ ಕೃಪೆಗೆ ಮಾತ ಪಾತ್ರರಾದಿರಿ ಮುಲ್ಪಡ್ದೆ ಇತ್ತ ಇಪ್ಪಣ ದೇವಸ್ಥಾನದ ನಮ್ಮ ಮೂಲ ಜಾಗಡ್ದು ಸಾಧಾರಣ ಒಂಜಿ ಅರ್ಧ ಕಿಲೋಮೀಟರ್ ಎದುರುಡು ಒಂಜಿ ದೇವರನ ಮೂಲವಾದ ಇಪ್ಪಣ ಜಾಗಂದು ಪ್ರಶ್ನ ಮುಖಾಂತರವಾದ ಚಿಂತನೆಯನ್ನು ಮಾತ ಮಲ್ಪನಾಗ ನಮಕ್ ತೋಜದ ಬತ್ತಿತ್ತು ಬಣ್ಣಗ ಆ ಜಾಗ ಎಲೆ ಮಾಗಣದ ಒಂಜಿ ಬಾರ್ಡರ್ ಆದಿಪ್ಪುಂಡು ಆ ಜಾಗಡೆ ಭಕ್ತರಿಗೆ ಒಂಜಿ ಜಿಜ್ಞಾಸೆ ಬರ್ಪುಂಡು ಎಲೆ ಮಾಗಣದ ಭಕ್ತರಿಗ್ಲ ಬೊಕ್ಕೊಂಜಿ ಗ್ರಾಮದ ಕುಲೆಗ್ಲ ಜಿಜ್ಞಾಸೆ ಬರ್ಪುಂಡು ಇದು ಎಂಕುಲ್ನ ದೇವರ ಅಂತ ಪಂಡ್ಪುಣ ಒಂಜಿ ಜಿಜ್ಞಾಸೆ ಬರ್ಪುಂಡು ಅಪನಾಗ ಊರ್ದ ಕುಲ ಮಾತ ಒಟ್ಟು ಸೇರೊಂದು ದೇವರ ಪ್ರಾರ್ಥನೆ ಮಲ್ತೊಂಡು ಬೇರಿಗೆ ಎಂಕುಲ್ನ ಊರ್ದ ದೇವರಂದ ಅಂಡ ಎಂಕುಲೆಗೆ ಈರು ಸಾಧ್ಯ ತೋಜ್ಪಾವಡೊಂದು ಪ್ರಾರ್ಥನೆ ಮಲ್ಪನಾಗ ಆ ಮೂಲ ಜಾಗಡ್ದು ಬರ್ತದೆ ನಮ್ಮ ಇತ್ತಿನ ದೇವಸ್ಥಾನಕ್ಕೆ ದೇವರನ ಸಾನ್ನಿಧ್ಯ ಬರ್ತದೆ ದೇವರ ಮುಲ್ಪ ನೆಲೆ ನಮಕ್ ಪ್ರಶ್ನ ಮುಖಾಂತರವಾದ ಚಿಂತನೆಯನ್ನು ಮಾತ ಮಲ್ಪನಾಗ ತೋಜಿರ್ ಬತ್ತಂಡು ಅಂಚ ಐತ ಪ್ರತೀಕವಾದ ಜಾತ್ರೆದ 4ನೇ ದಿನ ತಾನಿ ಬೈಯದ ಪಡ್ತುಡು ನಮ್ಮ ಉತ್ಸವದ ಸಮಯಡು ದೇವರೇನೆ ಕಟ್ಟೆ ಪೂಜೆಗೆ
ಮೂಲ ಜಾಗದಡೆ ದೇವರೇನೆ ಬಲಿಮೂರ್ತಿ ತಂದು ಹೋದು ಅಲ್ಪ ಕಟ್ಟೆ ಪೂಜೆ ಮಲ್ತದೆ ದೇವರನ ಅನುಗ್ರಹ ಮಾತ ಪಡೆಯೊಂದು ಬರ್ತದೆ ಪುನರಪಿ ಮೂಲ ಬರ್ತದೆ ಉತ್ಸವನ ನಮ್ಮ ಮಲ್ತೊಂದು ಬರೋದಿಲ್ಲ ಕವಟ ಬಂಧನ ಮಾತ ಮಲ್ತದೆ ಮನದಾನಿ ಕಡೆ ಜಾತ್ರೆ ದಾನಿ ಉಲ್ಪುರ ಪಡ್ತೋಡು ಪ್ರಾತಃ ಕಾಲೋಡು ದೇವರಿಗೆ ಸುಮುಹೂರ್ತ ಗಳಿಗೆಡೆ ಕವಟ ಉದ್ಘಾಟನೆಯನ್ನು ಮಾತು ಮಲ್ತದೆ ದೇವರಿಗೆ ಅಭಿಷೇಕಗಳನ್ನು ಮಾತು ಮಲ್ತದೆ ಆ ಸಮಯಡೆ ದೇವರಿಗೆ ಪೂಜೆಯನ್ನು ಮಾತು ಮಲ್ತದೆ ಅಂಜನೆ ಭಕ್ತರನ್ನ ಪರ ಕೇಳುವ ಮಾತ ಇಟ್ಕೊಂಡು ತುಲಾಭಾರ ಸೇವೆ ಆ ತುಲಾಭಾರ ಸೇವೆಯನ್ನ ಮಾತು ಮಲ್ತದೆ ಆ ಕಡೆ ಜಾತ್ರೆ ದಾನಿ ದೇವರನ ಮಾತ ಅನುಗ್ರಹ ಮಾತ ಪಡೆಯೊಂದು ಬರೋದಿಲ್ಲ ಪ್ರಕಾರವಾದ ಎಂಕ್ ಪಟ್ಟಿಯಾಯನ ಕ್ರಮದ ಬಗ್ಗೆ ಎನ್ನ ಪಪ್ಪತೇರಿ ಬೊಕ್ಕ 2012 ಸವಿಡು ಪಪ್ಪತೇರಿಯರು ಅಂಜನೆ ಮಾಗಣಿಗೆ ಆಸರಣ್ಯರ್ ಬೋರ್ಡು ಐಕೊಂಜಿ ಕ್ರಮಲ ಉಂಟು ದಾದಂತ ಮಣ್ಣಗ ಆ ವೈದಿಕ ಕರ್ತವ್ಯಗಳನ್ನು ಮಾತ ಮಲ್ತೊಂದಿತ್ತದ ಎಡ್ದ ಬೊಕ್ಕ ಪಟ್ಟ್ಯಾಪಣ ಒಂಜಿ ಕ್ರಮ ಅಂಚ ಯಾನೆ ಎನ್ನ ವಿದ್ಯಾಭ್ಯಾಸನೆ ಮೂಡುಬಿದ್ರೆಡೆ ಕಲ್ತಿ ಬೊಕ್ಕ ಉಡುಪಿಗೆ ಸಂಸ್ಕೃತ ಕಾಲೇಜಡೆ ಸಂಸ್ಕೃತ ವೇದಾಂತ ಎಮ್ಮೆಯನ್ನು ಮಾತ ಮಲ್ತಿ ಬೊಕ್ಕ ಈ ಊರುಡು ಪುರೋಹಿತನ್ನು ಮಾತ ಮಲ್ತೊಂದು ಪಪ್ಪನ ಜೊತೆಗೆ ಎನ್ನ ಆರ್ನ ಮಾರ್ಗದರ್ಶನಡು ಊರುಡು ಪುರೋಹಿತನ್ನು ಮಾತ ಮಲ್ತೊಂದಿದ್ದೆ ಆರ್ ದೈವಾಧೀನ ರಾಯಿ ಬೊಕ್ಕ 2014 ಸವಿಡ್ ಗೊತ್ತು ದಾಖಲು ಅವೇ ಪ್ರಕಾರವಾದ ಈ ಊರು ದಾಖಲು ಮಾತ ಒಟ್ಟು ಸೇರೊಂದು ನನ್ನ ಮಿತ್ತಿಗೆ ನಮ್ಮ ಊರುದ ಮಾಗಣದ ಒಂದು ಆಸರಣ್ಯ ತೆಗೆದ ಬೇಲೆಯನ್ನು ಮಾತ ಮಲ್ಪೊಡೊಂದು ಒಂದು ನಿರ್ಣಯವನ್ನು ಮಾತ ಮಲ್ತೊಂದು ದೇವಸ್ಥಾನಡು ದೇವರಡ ಪ್ರಾರ್ಥನೆಯನ್ನು ಮಾತ ಮಲ್ತೊಂದು ಅಂಚನೆ ಕೊಡಮಣಿತಾಯನ ಎದುರುಡು ಪ್ರಾರ್ಥನೆಯನ್ನು ಮಾತ ಮಲ್ತೊಂದು ಅಂಚನೆ ನಮ್ಮ ಖಂಡಿಗದ ಆಸರಣ್ಯ ಅವೇ ಪ್ರಕಾರವಾದ ಎಂಕ ಬಾರಿ ಸಹಾಯ ಮಲ್ತನ ಬಣ್ಣಗ ಹೊಸೊಟ್ಟು ದಾರಿ ಪೊಲ್ಲಣ್ಣೆ ಎಂದು ಎಂಕುಲಾರೇನು ಬಣ್ಪಣಿ ಆರ್ನ ಸಹಕಾರಡು ಆ ಕುಲ್ನ ಮುಂದಾಡತೋಡು ದೇವಸ್ಥಾನಡು ಅಂಜನೆ ಅನಂತಾಚಾರ್ಯ ಎನ್ನ ದೊಡಪನ ಒಂಜಿ ಮಾರ್ಗದರ್ಶನಡು ದೇವಸ್ಥಾನಡು ಎಂಕ್ 2014 ಸವಿಡೆ ದೇವರಡ ಪ್ರಾರ್ಥನೆಯನ್ನು ಮಾತು ಮಲ್ತಂದು ಕೊಡಮಣಿತಾಯಡ ಪ್ರಾರ್ಥನೆಯನ್ನು ಮಾತು ಮಲ್ತಂದು ಆಸರಣ್ಣ ತೆಗೆದ ಪಟ್ಟಿನ ಎಂಕ್ ಗೊರಿಯರು ಹಿಡಿದ ಬೊಕ್ಕ ಯಾನು ಊರುಡ ಆಪುಣ ಆಸರಣ್ಣ ತೆಗೆದ ಕರ್ತವ್ಯಳೇನೆ ಸಂಪ್ರದಾಯಕ್ಕೆ ಚ್ಯುತಿ ಬರನ್ ಲೆಕ್ಕ ಈತ್ನ ಮಠ ನಡತೊಂದು ಬರಂದಿಲ್ಲ ಸುಮಾರು ಸಮಯಡೆಂಚಿ ಅರಂತಾಡಿದ ಅರಮನೆ ಮುಜಿಲ್ಲಾಯನ ಜೀರ್ಣೋದ್ಧಾರ ಅವಡಂದು ಸುಮಾರು ಪ್ರಯತ್ನ ಬತ್ತಂಡ್ರಿ ಇಲ್ಲದ ಕುಲ್ಲ ಅವೇ ಪ್ರಕಾರವಾದ ಭಕ್ತರ್ಲ ಅಂಜನೆ ಈಗ ಸಂಬಂಧಪಟ್ಟನಕುಲು ಸಮಿತಿ ದಾಖಲು ಮಾತ ದುಮ್ಮುಡು ದಿಂಚಿ ಸಾಧಾರಣ ಎಂಕ ತೆರಿನ ಮಟ್ಟಡು 96-98 ಸವಿಡದ ಬೊಕ್ಕನೆ ಬಾರಿ ಪ್ರಯತ್ನ ಬರೊಂದಿತ್ತೇರು ಜೀರ್ಣೋದ್ಧಾರ ಮಲ್ಪಡು ಪ್ರಯತ್ನ ಮಲ್ತೆರಡಲ ಅವು ದಾನ್ನೊಂಜಿ ಕಾರಣಾಂತರಡು ಆ ದೈವದ ಬೇಲೆ ಅವಂದೆ ಒರಿದು ಬೋಂದಿತ್ತಂಡ್ರಿ ಅಂಡ ಎಂಕುಲೆಗೆ ಒಂಜಿ ಬಾರಿ ಆಶ್ಚರ್ಯ ಐನಿ ಬಣ್ಣ ದಾದಣ್ಣ ಬಣ್ಣಗ 2015 ಮೂಲ ಬ್ರಹ್ಮಕಲ ಶಾನ ಸಮಯಡು ಕೇದಗೆ ವಸಂತ ಶೆಟ್ರಿ ಯಾನ್ ಅಂಜನೆ ಕೆಲವೊಂಜಿ ಮಲ್ಪ ಬೇಲೆ ಮಲ್ಪನಕ್ಕೆ ಕೆಲವೊಂಜಿ ಅಡೆತಡೆಗಳು ಮಾತ ಬಂದಾಗ ದೇವರಡ ಪ್ರಾರ್ಥನೆ ಮಲ್ತಿದ್ದ ನಮ್ಮ ದೇವಸ್ಥಾನದ ಜೀರ್ಣೋದ್ಧಾರ ಪೊರ್ಲುಡ ಅಂಡ ಮೂಜಿಲ್ನಾಯನ ಅಲ್ಪದ ದೈವಸ್ಥಾನನ ಜೀರ್ಣೋದ್ಧಾರಗೊಳಿಸಾಬ ಏತೆ ಬಂಗಂಡಲ ಎಂಕುಲ್ ಮಲ್ಪ ಅಂದೆ ಕೇದಗೆ ವಸಂತ ಶೆಟ್ರಿ ಅವೇ ಪ್ರಕಾರವಾದ ನಮ್ಮ ಮಾತ ಒಟ್ಟಿಗೆ ಇದ್ದದೆ ಪ್ರಾರ್ಥನೆ ಮಲ್ತಿದ್ದ ಪ್ರಾರ್ಥನೆ ಮಲ್ತಿ ಬೊಕ್ಕ ನಮ್ಮ ದೇವಸ್ಥಾನಡ್ಲ ಜೀರ್ಣೋದ್ಧಾರದ ಬೇಲೆಗಳು ಮಾತ ಪೊರ್ಲುಡ ಅಂಡ ಹಿಡಿದ ಬೊಕ್ಕ ಮಲ್ತ ಪ್ರಾರ್ಥನೆಗೆ ಅನುಸಾರವಾದ ಆ ಮೂಜಿಲ್ನಾಯನದ ಅರಮನೆತ ಅರಂತಾಡಿದ ಜಾಗಡೆ ಭಕ್ತರ್ನ ಕುಲೆಯನ್ನು ಮಾತ ಒಟ್ಟು ಸೇರೊಂದು ಅಲ್ಪ ಒಂಜಿ ಸಭೆಯನ್ನು ಮಾತಲೆತ್ತದೆ ಜೀರ್ಣೋದ್ಧಾರ ಮಲ್ಪಗಂದು ಮಾತ ಭಕ್ತರ್ನಲ ಒಮ್ಮತದ ನಿರ್ಣಯ ಲೈತಂಡು ಮಲ್ಪೊಡಿಂದೆ ಜೀರ್ಣೋದ್ಧಾರ ಆವಡುಂದೆ ಎಕಡೆ ಪಂಡ್ಲೆಕ್ಕನೆ ಐಕ್ ಮಾತ ಭಕ್ತರ್ನ ಕುಲು ಮಾತ ಸಹಕಾರ ಮಾತ ಗುರಿಯರಿ ಅರಮನೆಟ್ ನಮ್ಮ ಅಷ್ಟಮಂಗಲ ಪ್ರಶ್ನೆಯನ್ನು ಮಾತದಿಂಡೆ ಪ್ರಶ್ನೆ ದೇನ ಸಮಯಡು ಎಂಕುಲ್ನ ಚಿಂತನೆ ದಾದೈತನೆ ಬಣ್ಣಗ ಅರಮನೆತ ಆ ಭಂಡಾರದ ಚಾವಡಿನೆ ಜೀರ್ಣೋದ್ಧಾರಗೊಳಿಸಾಬಣಿಂದ ಆತ ಎಂಕುಲ್ ಅಂಜಿ ಮೂಲ ಕೈಮುಗಿನಲ ಎಂಕುಲಾತೆ ಜೀರ್ಣೋದ್ಧಾರ ಮಲ್ಪಣಿಂದ ಸಂಕಲ್ಪ ಮಲ್ತಿತ್ತ ಅಂಡ ಅಲ್ಪ ಪ್ರಶ್ನೆ ದೇನಾಗ ಪಂಡೇರಿ ಆ ಅರಮನೆತ ಭಂಡಾರದ ಚಾವಡಿದ ಜೀರ್ಣೋದ್ಧಾರ ಜೊತೆಗೆ ನೆಕ್ಕೆ ಸಂಬಂಧಪಟ್ಟನ ಉಪ್ಪಿರಾಡೆ ಒಂಜಿ ಏರಿಕೆದ ಮಣ್ಣಡು ಜೀರ್ಣಾವತಡು ಹೊಂದನ ಮೂಜಿಲ್ಲಾಯನ ಜೀರ್ಣೋದ್ಧಾರದ ಸ್ಥಾನ ಉಂಡು ಐತ ಜೊತೆಗೆ ಅಲ್ಪ ಕೊಡಮಣಿತಾಯನಲ ದೈವಸ್ಥಾನ ಉಂಡು ಅವೆನ್ನ ಒಟ್ಟಿಗೆ ಜೀರ್ಣೋದ್ಧಾರ ಮಲ್ಪೊಡಾಪುಂಡು ಕೇವಲ ದಿಕ್ಕುಲು ಈ ಅರಮನೆತ ಚಾವಡಿನ ಜೀರ್ಣೋದ್ಧಾರ ಮಲ್ಪರೆ ಬೋಯರಡ ಅವ ಅವರೆಲ್ಲ ಸಾಧ್ಯಜಿ ದೈವದ ಒಪ್ಪಿಗೆಲ್ಲ ಇಜ್ಜಿಂದ ಬಂದಿದ್ದೇರು ಹಿಡಿದ ಬೊಕ್ಕ ಊರ್ದಾಕ್ಲೇನ್ ಮಾತು ಒಟ್ಟು ಸೇರ್ದು ಲೆಪ್ಪ ಅದೇ ಬಣ್ಣಗ ಅರಮನೆತ ಚಾವಡಿನ ಜೀರ್ಣೋದ್ಧಾರ ಮಲ್ಪೊಡುಂದಂಡ ಆತ ಮಲ್ಲ ಬೇಲೆ ದಾಲೈತಜ್ಜಿ ಅಂಡ ಉಪ್ಪಿರಾಡು ಜೀರ್ಣೋದ್ಧಾರ ಮಲ್ಪೊಡುಂದನಗ ಐಕ ಮಲ್ಲ ಬೇಲೆ ಐತಂಡಿ ಸುಮಾರಾದ ಆರ್ಥಿಕವಾಯನ ಸಂಪತ್ತಲ ಬೋಡಿತ್ತಂಡಿ ಅಂಜ ಊರ್ದಾಕ್ಲೇನ್ ಮಾತ ಲೆಪ್ಪ ಅದೇ ಸಭೆನ ಮಾತ ಮಲ್ಪನಗ ಊರ್ದಾಕುಲ್ಲ ಒಂದು ಸಹಕಾರಡು 2016-17 ಸಮಯಡು ಅಲ್ಪ ರಡ್ಡು ಕಡೆಟ್ಲ ಅರಮನೆತ ಅರಂತಾಡಿದ ಚಾವಟ್ಲ ಅಂಜನೆ ಉಪ್ಪಿರಾಡ್ಲ ದೈವದ ಜೀರ್ಣೋದ್ಧಾರ ಎಂಕುಲೆಗೆ ಗೊತ್ತು ನಿಜವಾದ ಬಣ್ಣೋಡು ದಂಡ ಆತ ಪೊರ್ಲೋಡು ಬೇಲೆ ಹಾಕೊಂಡು ಎಂಕುಲನೇನೆ ತೆಜ್ಜ ನೆಕ್ ಸಹಕಾರದ ದಂಡ ಬಣ್ಣಗೆ ಏರಂದು ಬಣ್ಣಗ ಅಗೋಚರವಾದಿ ಪುಣ ನಮ್ಮ ಊರದ ಉಳ್ಳಾದಿನ ಅಪ್ಪನ ಅನುಗ್ರಹ ಅವೇ ಪ್ರಕಾರವಾದ ಕೊಡಮಣಿತಾಯನ ಮುಜಿಲಾಯನ ಅನುಗ್ರಹ ರಡ್ಡು ಕಡೆಟ್ಲ ಬಾರಿ ಪೊರ್ಲೋಡು ಬೇಲೆ ಒಂದು ಒತ್ತುಂಡು ಉವೇ ಒಂಜಿ ಅಡೆತಡೆ ಇಜ್ಜಂದೆ ಏರೆಗ್ಲ ಭಿನ್ನಾಭಿಪ್ರಾಯ ಇಜ್ಜಂದೆ ಮಾತಿರ್ಲ ಒಟ್ಟಿಗೆ ಇದ್ದದೆ ಬಾರಿ ಪೊರ್ಲುಡು ಎಂಕುಲು ಬೇಲೆಯನ್ನು ಮಾತ ಮಲ್ಪೊಂದು ಭಯ ಐಕ ಊರ್ದಾಕುಲ್ನ ಮಲ್ಲ ಸಹಕಾರಡಿ ಅಂಜನ ಮಾತ ಬೇಲೆ ಆತಂಡ ಅಂಜನೆ ಉಪ್ಪಿರೋಡು ಅಲ್ಪ ಕೊಡಮಣಿತಾಯಿ ಅಂಜನೆ ಮೂಜಿಲ್ನಾಯ ಬಣ್ಣಗ ನಮಕ್ ರಡ್ಡು ಕಡೆತ ದೈವದ ಒಂಜಿ ಆಚರಣೆಯನ್ನು ಮಾತ ಮಲ್ಪಣ ಒಂಜಿ ಕ್ರಮ ಮಾತ ಇತ್ತಂಡ ದಾದಂದ ಬಣ್ಣಗ ಒಂಜಿ ಈದಡು ಮೂಜಿಲ್ನಾಯನ ಒಂಜಿ ಆರಾಧನೆಯನ್ನು ಮಾತ ಮಲ್ಪೇರೆ ಅಂಜನೆ ಬಡಂಗಡಿಟ್ ಮೂಜಿಲ್ನಾಯನ ಆರಾಧನೆ ಮಲ್ಪೇರೆ ಆ ರಡ್ಡು ಕಡೆ ಇಟ್ಲ ದೈವದ ಆರಾಧನೆ ಮಲ್ಪಣೆಟ್ ಒಂತ ವ್ಯತ್ಯಾಸ ಉಂಟು ಅಂಚ ನಮಕ್ ಪ್ರಶ್ನೆ ಮುಖಾಂತರವಾದ ಚಿಂತನೆಯನ್ನು ಮಾತ ಮಲ್ಪನಾಗ ಈದದ ಮೂಜಿಲ್ನಾಯನ ಕ್ರಮ ನಮಕ್ ಪಡಂಗಡಿತ ಮೂಜಿಲ್ನಾಯನ ಕ್ರಮಟ್ಟು ನಿಕುಲು ಜೀರ್ಣೋದ್ಧಾರ ಮಲ್ಪಲೆ ಅಲ್ಪ ಎಂಚ ಐಕ್ ಕರ್ತವ್ಯಗಳನ್ನು ಮಾತ ಮಲ್ಪೇರ ಆ ರೀತಿ ಮುಲ್ಪಲ ಮಲ್ಪಲೆ ಎಂದು ಬಂದಿದ್ದೇರೆ ಅಂಚ ಎಂಕುಲು ಪಡಂಗಡಿಗೆ ಹೋದ ಕೆಣ್ಣಗ ಅಲ್ಪ ಮೂಜಿಲ್ನಾಯ ಅಂತ ಬಣ್ಣಗ ಒಂಜಿ
ಒಂಜಿ ಆ ಮೂಜಿಲ್ ನಾಯನ ಜೊತೆಗೆ ಪಿಲಿಚಾಮುಂಡಿ ಅಂಚನೆ ಭೈರವನ ಒಟ್ಟಿಗೆ ಇತ್ತದೆ ಮೂಜಿಲ್ ನಾಯಕ ನೇಮನ ಮಾತ ಮಲ್ಪೊಣೆಂದು ಪಂಡೇರು. ಆ ಪ್ರಕಾರವಾದ ಅಲ್ಪ ಮೂಜಿಲ್ ನಾಯ ವ್ಯಾಘ್ರ ಚಾಮುಂಡಿ ಭೈರವಕ್ಕೆ ನೇಮೋತ್ಸವನ ಮಾತ ಮಲ್ತೊಂದು ಐತ ಜೊತೆಗೆ ಮೂಲು ಇತರ ದೈವಗಳು ಕೊಡಮಣಿ ತಾಯಿ ಪ್ರಧಾನವಾದ ಅಂಚನೆ ಪರಿವಾರ ದೈವಗಳು ಮೈಸನ್ ತಾಯಿ ಅಂಚನೆ ಪಿಲಿಚಾಮುಂಡಿ ಜಾಗ ಸಂಬಂಧಪಟ್ಟ ಅಂಚನೆ ಪಿದಾಯಿಡ್ ಪಂಜುರ್ಲೇನೆ ಆರಾಧನೆ ನಮ್ಮ ಮಲ್ತೊಂದು ಬರಂದಿಲ್ಲ ಅಂಚನೆ ಆ ಸಮಯಡೆ ನಮ್ಮ ಮೂಜಿ ವರ್ಷಗೋರ ಅಲ್ಪ ನೇಮೋತ್ಸವನ ಮಾತ ಮಲ್ಪಣಂದು ನಮ್ಮ ದೈವಡ ಪ್ರಾರ್ಥನೆ ಮಲ್ತಿದ್ದ ಐಕಾನುಸಾರವಾದ ಮೂಜಿ ವರ್ಷಗೋರ ಅಲ್ಪ ವಿಜೃಂಭಣೆ ಆದ ಊರ್ದಾಕಲು ಮಾತು ಒಟ್ಟು ಸೇರೊಂದು ಉಪ್ಪಿರ ಕ್ಷೇತ್ರಡು ಕೊಡಮಣಿ ತಾಯಿಗೆ ಮೂಜಿಲ್ ನಾಯಕ ಪರಿವಾರ ದೈವಳಿಗೆ ನಮ್ಮ ನೇಮೋತ್ಸವಾದಿ ಕಾರ್ಯಾನುಸಂಧಾನ ಮಲ್ತದೆ ದೈವದ ಕೃಪೆಗೆ ನಮ್ಮ ಮಾತ ಪಾತ್ರರಾದ ದೇವಸ್ಥಾನದ ಅನ್ನ ಛತ್ರದ ಮಿತ್ತಡು ಒಂದು ಮಂಟಪನೆ ನಿರ್ಮಾಣ ಮಲ್ಪನಾಗ ಲೋಕೇಶ್ ಶೆಟ್ಟಿ ವ್ಯವಸ್ಥಾಪನದ ಮಿತ್ತದ ಅಧ್ಯಕ್ಷರಾಗಿದ್ದಾರೆ. ಹಸರಣ್ಣ ತೆಗೆದ ಕರ್ತವ್ಯಗಳನ್ನು ಬಣ್ಣಾಗ ಕೊಡಮಣಿ ತಾಯಿಗೆ ಅವಡು ಮೂಜಿಲ್ ನಾಯಕ ಅವಡು ನೇಮೋತ್ಸವನಾಗ ಎಂಕುಲ್ ಉಪಸ್ಥಿತಿ ಅಲ್ಬೇಕು ಎಂಕುಲ್ ಹಿಡ್ದು ಆಪಣ ಕರ್ತವ್ಯ ಎಂಕುಲ್ ಮಲ್ತೊಂದ್ಬೋದು ಅಂಜನೆ ದೇವಸ್ಥಾನ ರಂಗ ಪೂಜೆ ಪುನಗ ಅಲ್ಪ ಕೊಡಮಣಿ ತಾಯಿಗೆಲ್ಲ ಮೂಜಿಲ್ ನಾಯಕಲ ಪರ್ವ ಅವರೇಪುಂಡು ಆ ಸಮಯಡು ನಮಬಹುದು ಪರ್ವಾನು ಮಾತ ಮಲ್ಪಡಾಪುಂಡು ಅಂಚನೆ ಊರುಡು ಒಲ್ಪಲ ಒಂಜಿ ರಾಜನ್ ದೇವಾಲಯ ಇತ್ತಂಡ ಕೊಡಮಣಿ ತಾಯಿವಡು ಮೂಜಿಲ್ ನಾಯವಡು ಇಪ್ಪಣ ಜಾಗಡೆ ನಮಬಹುದು ಅಲ್ಪ ಹಸರಣ್ಣ ತೆಗೆದ ಕರ್ತವ್ಯಗಳನ್ನು ಮಾತ ಮಲ್ಪಡು ಗೊತ್ತದ ಇಲ್ಲಾಡು ಐನ ಗ್ರಾಮಡ್ಲ ತಂಗವೆಟ್ಟು ಕುಕ್ಕಿಬಾಡಿ ಕಣಿಯೂರು ಆರಂಬೋಡಿ ಎಲಿಯ ನಡುಗೋಡು ಈ ಐನ ಗ್ರಾಮಡು ಗೊತ್ತದ ಇಲ್ಲಾಡು ವಾರ್ಷಿಕವಾದ ಅಲ್ಪ ಪರ್ವಳೆಯನ್ನು ಮಾತ ಮಲ್ತೊಂದು ಅಲ್ಪ ವಿಶೇಷವಾದ ಸಮಯಡು ನಮ್ಮ ಆ ದೈವಳಿಗೆ ಆಪಣ ಕರ್ತವ್ಯದ ಸಮಯಡು ನಮ್ಮ ಉಪಸ್ಥಿತಿ ಕೊಡಾಪುಂಡು ಅಂಚನೆ ಬೇಲೆ ಆವಡಂದ ನಮ್ಮ ಕಾಸು ಕೊಡ್ತು ಎತ್ಲ ಬೇಲೆ ಮಲ್ಪವರಿ ಆ ಬೇಲೆಗೆ ನಮ್ಮ ಜಾತಿ ಬೇಲೆ ಪ್ರೀತಿ ಬರ್ಪುಜಿ ಶ್ರಮದಾನ ಮುಖಾಂತರವಾದ ಬೇಲೆ ಆಡಿನಂದ ಆ ಬೇಲೆ ಒಂತೆ ಅಂಡಲ ಅವು ಪರ್ವತದ ಆತ್ಮಲ್ಲ ಬೇಲೆ ಆಪುಂಡು ಬಣ್ಣಗ ಅವು ಮಲ್ಪಣ ಬೇಲೆ ಪ್ರೀತಿ ಮಲ್ಪಣ ಬೇಲೆ ಅಂಚಿನ ಬೇಲೆನೆ ನಮ್ಮ ಊರ್ದಾಕುಲ್ ನಮ್ಮ ಹೊರ ಪಂಡೆ ಯಾವ ದೇವಸ್ಥಾನ ಗಾವಡಿ ದೈವಸ್ಥಾನ ಗಾವಡಿ ಹೊರ ದೇವರನ ಜಾತ್ರಾ ಸಮಯ ಆವಡಿ ಅತ್ತಡ ದೈವದ ನೇಮೋತ್ಸವದ ಸಮಯ ಆವಡಿ ಆ ಸಮಯ ಬತ್ತದ ಹೊರ ಬತ್ತದ ಊರ್ದಾಕುಲ್ ಬತ್ತದ ಒಂಜಿ ಬೇಲೆ ಮಲ್ಪಲೆ ಎಂದು ಬಂಡೆ ಯಾವ ಊರ್ದಾಕುಲು ನೂರಾರು ಸಂಖ್ಯೆ ಬರ್ತದೆ ಸ್ವಲ್ಪ ಮಾತ ಬಾರಿ ಶ್ರಮದಾನ ಮಾತ ಮಲ್ತದೆ ಕೊರ್ಲದ ಬೇಲೆಯನ್ನು ಮಾತ ಮಲ್ತದೆ ದೇವಸ್ಥಾನ ಅಚ್ಚು ಕಟ್ಟುಗೊಳಿಸಬೇರು ಅಕುಲ್ನ ಅಪೇಕ್ಷೆದಾದ ಬಣ್ಣಗ ಪ್ರತಿಫಲದ ಅಪೇಕ್ಷೆ ಅಕುಲ್ ಬರ್ಪಣಲಾಗ್ತದೆ ಶ್ರಮದಾನದ ಬಣ್ಣಗ ನಿಸ್ವಾರ್ಥಡೆ ಬರ್ಪಣ ನಮಕ್ ದೇವರನ ಅನುಗ್ರಹ ಪ್ರಾಪ್ತಿ ಅವಡಿಂದ ಬಂಡ್ಪಣ ಒಂಜಿ ಭಾವನೆ ಮಾತೆಲ್ಲ ಬರ್ತದೆ ಸ್ವಲ್ಪ ಮಾತ ಬರ್ತದೆ ಬೇಲೆಯನ್ನು ಮಾತ ಮಲ್ಪೇರಿ ಮೂಲು ಹೆಚ್ಚಿನ ಬೇಲೆಯನ್ನು ನಮ್ಮ ದುಡ್ಡು ಕೊಡ್ತು ಬೇಲೆ ಮಲ್ಪನೆ ಜಾಸ್ತಿ ಆದ ಕಾಸು ಕೊರಂದೇನೆ ಶ್ರಮದಾನ ಮುಖಾಂತರವಾದ ಜನಕುಲ ಮಲ್ಪ ಬರ್ತದೆ ಬೇಲೆಯನ್ನು ಮಾತ ಮಲ್ತೊಂದುಲ್ಲೇರು ಹಿಡ್ದವರ ಈ ಊರ್ದ ಕುಲೆಗೆ ನಮ್ಮ ದೇವಸ್ಥಾನದ ದೇವಸ್ಥಾನದ ಮಿತ್ತೆ ವಿಶೇಷವಾದ ಒಂಜಿ ಪ್ರೀತಿ ಎಲ್ಲ ಉಂಟು ಆತೆ ಮಲ್ಲ ಭಕ್ತಿ ಎಲ್ಲ ಉಂಟು ಪೂಂಜ ಪಂಡ್ಪಣೆಕ್ಲ ಒಂಜಿ ಎಂಚ ಬತ್ತಂದು ಕೆಲವೇರು ಪಂಡ್ಪಣ ಒಂಜಿ ಪಾತೆರಲ್ಲ ಉಂಟು ಅಜಿಲ ಸೀಮೆಡ್ದು ಬತ್ತನ ಒಂಜಿ ಪತ್ರವಾಹಕ ಒಂಜಿ ಮೂಲ ಬತ್ತದ ಈ ಜಾಗಡೆ ಬುಲ್ತೆಗೆ ಅಪನಾಗ ಈ ಊರಿಗೂ ಪೂಂಜೆ ಎಂದು ಪಂಡ್ಪಣ ಕುದಾರ್ ಬತ್ತಂದು ನಮ್ಮ ಹಿರಿಯರ್ ನಾಕುಲು ಮಾತ ಪಣಂದು ಒಪ್ಪೇರು ನೆತ್ತೆ ಜೊತೆಗೆ ಪೂಂಜ ಮಹೇಶ ಮರ್ದಿನಿ ಭಜನಾ ಮಂಡಳಿ ದಾಖಲು ಬಾರಿ ಮಲ್ಲ ಒಂಜಿ ಸಹಕಾರ ಮಾತ ಕೊರ್ಪೇರು ದಾಯಿಂದ ಬಣ್ಣಗ ಸುಮಾರು ವರ್ಷದಿಂದ ಪಿರಾವುಡು ದೇವಸ್ಥಾನ ಕೆಲವೊಂಜಿ ದುರಿತೋಳು ಮಾತ ಬಂದಾಗ ನನ್ನ ಪಪ್ಪನ ಕಾಲಡು ಹಿರಿಯರ್ ನಾಕುಲು ಮಾತ ಒಟ್ಟು ಸೇರೊಂದು ಒಂಜಿ ಶುಕ್ರವಾರದ ದಿನ ತಾನಿ ಒಂಜಿ ಭಜನೆ ಮಲ್ಪಗ ಅಂದ್ ಪಂಡ್ಪಣ ಒಂಜಿ ನಿರ್ಧಾರ ಮಾತ ಮಲ್ತೊಂದು ಶುಕ್ರವಾರದ ಕತ್ತಲದ ಪೊರ್ತುಡು ಸೂರ್ಯಾಸ್ತಮಾನ ಪಣ ಪೊರ್ತುಡು ಮಾತ ಹಿರಿಯರ್ ನಾಕುಲು ಜವನಿಯರ್ ನಾಕುಲು ಮಾತ ಒಟ್ಟು ಸೇರೊಂದು ದೇವರನ ಸನ್ನಿಧಾನಡು ಪೂಜಾದ ಸಮಯ ಭಜನೆಯನ್ನು ಮಾತ ಮಲ್ತೊಂದು ಬತ್ತೇರಿ ಹಿಡಿದು ಬಕ್ಕ ಊರು ಬತ್ತನ ದೇವಸ್ಥಾನದ ಪರಿಸರ ಬತ್ತನ ದುರಿತೋಳು ಮಾತ ಪರಿಹಾರ ಒಂದು ಕೊಟ್ಟು ಊರುಗಳ ಶ್ರೇಯಸ್ಸಂಡ್ ಇಂಚನೆ ಇತ್ತೆ ಭಜನಾ ಕಾರ್ಯಕ್ರಮ ಶುರು ಮಲ್ತದೆ 45ನೇ ವರ್ಷದ ಈ ವರ್ಷಕ್ಕೆ 45ನೇ ವರ್ಷ ಆಪುಂಡು ಇದುವೇ ಸಮಯಡು ನಮಕ್ ಮಲ್ಲ ಸಹಕಾರ ಎಕಡೆ ಊರ್ದಾಕುಲ್ ಒಂಜಿ ಸಹಕಾರ ಇತ್ತನ ಜೊತೆಗೆ ಮಲ್ಲ ಸಹಕಾರ ಕೊರ್ಪುಣಿದಾದ ಬಣ್ಣಗ ದೇವಸ್ಥಾನದ ಆಗು ಹೋಗುಳೆಡು ಭಜನಾ ಮಂಡಳಿ ದಾಕುಲ್ನ ಮಲ್ಲ ಸಹಕಾರ ಉಂಟು ದಾದ ಬೇಲೆ ಅವಡ ಅಪನಗ ಆಕಲು ಸುರುಕಿತ್ತದೆ ನಮಕ್ ಬೋಡಾಯನ ಸಹಕಾರಗಳನ್ನು ಮಾತ ಕೊರಂದಿಪ್ಪೇರಿ ಅಂಜನೆ ಮಕರ ಸಂಕ್ರಾಂತಿದ ಸಮಯಡು ದೇವರಿಗೆ ವಿಶೇಷವಾದ ಸೇವೆಯನ್ನು ಮಾತ ಮಲ್ತೊಂದು ಭಜನಾ ಮಂಡಳಿ ದಾಕುಲ್ನು ಐತ ಜೊತೆಗೆ ರಾತ್ರಿ ಇಡ್ದೆ ಸೂರ್ಯ ಅಸ್ತಮಾನ ಇಡ್ದೆ ಪ್ರಾರಂಭವಾದ ಸೂರ್ಯೋದಯ ಮುಟ ಭಜನಾ ಮಂಗಳೋತ್ಸವನ ಮಾತ ಮಲ್ತೊಂದು ದೇವರನ ಅನುಗ್ರಹಕ್ಕೆ ನಮ್ಮ ಮಾತ ಪಡೆಯೊಂದಿಲ್ಲ ಅಂಜನೆ ಜಾತ್ರಾ ಸಮಯಡ್ಲ ಕಡೆ ಜಾತ್ರಾದಾನಿ ವಿಶೇಷವಾದ ಭಜನೆದ ಒಂಜಿ ಸುತ್ತನ ಮಾತ ಮಲ್ತೊಂದು ದೇವರನ ಅನುಗ್ರಹನ ಮಾತ ನಮ್ಮ ಪಡೆಯೊಂದಿಲ್ಲ ನಿರ್ದ ಅವರ ಭಜನಾ ಮಂಡಳಿ ದಾಕುಲ್ನ ಒಂಜಿ ಪೂರ್ಣ ಸಹಕಾರ ನಮ್ಮ ದೇವಸ್ಥಾನ ಅಕುಲು ಮಾತ ನಮಕ್ ಕೊರೊಂದುಲ್ಲೇರಿ ದುರ್ಗಾ ಅಂದ್ ಪಂಡ್ಪಣೆಯಕ್ಕೆ ಸಂಸ್ಕೃತ ಒಂಜಿ ಅರ್ಥ ಕೋಟೆ ಎಂದು ಪಂಡ್ಪೇರಿ ಎಂಚ ಕೋಟೆ ಒಂಜಿ ಆ ಪರಿಸರಗೆ ಎಂಚ ರಕ್ಷಣೆ ಆದಿಪುಂಡ ಅಂಚನೆ ಆ ದುರ್ಗಾ ಪರಮೇಶ್ವರಿನ ಅನುಗ್ರಹ ಪ್ರಾಪ್ತಿ ಅಂಡ ಬರ್ಪುಣ ಕಷ್ಟಳು ದುರಿತೊಳು ದಾಲಿತಂಡ ಆ ಭಗವತಿ ಪರಿಹಾರ ಮಲ್ಪಡು ನಮಕ್ ಕೋಟೆ ದಂಚ ಐತದೆ ನಮ್ಮನ್ನು ಮಾತ ರಕ್ಷಣೆ ಮಲ್ಪಲು ಎಂದು ಪಂಡ್ಪುಣ ಒಂಜಿ ನಮ್ಮ ನಂಬಿಕೆ ಆ ನಂಬಿಕೆಗೆ ಅನುಸಾರವಾದ ಬಾಗಣೆದ ಭಕ್ತರ್ನ ಅಕುಲು ಬರ್ತದೆ ಸ್ವಲ್ಪ ಅಕುಲ್ನ ಕಷ್ಟಗಳನ್ನು ಮಾತ ಪಣೊಂದು ದೇವರ ಪ್ರಾರ್ಥನೆ ಮಲ್ನ ಪಡ್ತುಡು ಆ ದೇವರು ಅಕುಲೆ ಬತ್ತನ ಕಷ್ಟಗಳನ್ನು ಮಾತ ಪರಿಹಾರ ಮಲ್ತದಾಳು ಅವು ನಾನಾ ರೂಪಡಿಪು ದೇವರಿಗೆ ರಂಗ ಪೂಜೆ ಇಪ್ಪು ಅತ್ತಡ ದೇವರಿಗೆ ಪೂತ ಪೂಜೆ ಕೊರ್ಪಣ ಅಂದ್ ಪಂಡ್ಪಣ ಇಪ್ಪು ಅತ್ತಡ ದೇವರಿಗೆ ಪಟ್ಟೆ ಸೀರೆಯನ್ನು ಒಪ್ಪಿಸಾಗುಣ ಅಂದ್ ಪಂಡ್ಪಣ ಇಪ್ಪು ಅತ್ತಡ ದೇವರಿಗೆ ಕುಂಕುಮಾರ್ಚನೆಯನ್ನು ಮಾತ ಮಲ್ಪೆ ಎಂದು ಪಂಡ್ಪಣ ಇಪ್ಪು ಅತ್ತಡ ಭಕ್ತಿ ಹಿಡಿದಿದ್ದ ದೇವರಿಗೆ ಆನೊಂದು ಹಣ್ಣು ಕಾಯ್ಕೊಳದು ದೇವರಿಗೆ ಈರೆಗೆ ಅರ್ಪಣೆ ಮಲ್ಪೆ ಎಂದು ಪಂಡದು ಕೈ ಮುಗಿದು ಪೋತನ ಅಕುಲ್ಲ ಬೊಕ್ಕವರ ಬತ್ತದು ದೇವರನ ಸನ್ನಿಧಾನ ಬತ್ತದು ಪಂಡ್ಪೇರು ಅದಂದ್ ಬಣ್ಣಗ ಎಂಕುಲ್ ಪೂಜೆ ಮಲ್ತೊಂದಿಪ್ಪ ಪನಗೆ ಎಂಕುಲು ಕೇಳುವ ದಾಯಕ್ಕೆ ಪಂಡ್ತಾರೆ ಅಪನ ಪಂಡ್ಪೇರು ಎಂಕುಲ್ ಮಲ್ಪ ಬತ್ತದ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತು ಬೋದಿತ್ತ ಎಂಕುಲೆಗೆ ಬತ್ತನ ಕಷ್ಟಗಳು ಮಾತ ಪರಿಹಾರ ಹೊಡದಂಡ ಇಂಚಿನ ಮಾತ ಸೇವೆನ ಮಾತ ಕೊರ್ಪ ಅಂತ ಪಂಡಿತ ಆ ಪ್ರಕಾರವಾದ ಎಂಕುಲೆ ಬತ್ತನ ಕಷ್ಟೊಳೆಯನ್ನು ಮಾತ ಅಪ್ಪೆ ಭಗವತಿ
ದೇವತೆ ಪರಿಹಾರ ಮಲ್ತದಾಳೆ ಅಂತ ಬಂಡ್ಪೇರು ದೇಡ್ದವರ ನಮಕ್ ಗೊತ್ತಾಪುಂಡು ಆ ದುರ್ಗ್ಯನ ಅನುಗ್ರಹದ ಹತ್ರ ಏತಮಲ್ಲ ಜೀವನಡು ಪ್ರತಿಯೊರಿಯಾಗ್ಲ ಕೇವಲ ಸುಖ ಮಾತ್ರ ಇಪ್ಪರ ಸಾಧ್ಯತೆ ಜೀವನಡು ಕಷ್ಟಗಳ ಬರ್ಪಣ ಸಹಜ ಆ ಬತ್ತನ ಕಷ್ಟಗಳ ಮಾತ ಪರಿಹಾರ ಮಲ್ಪಲ ಅಂದ್ ಬರ್ತದೆ ನಮಕ್ ಮಾತರಿಗ್ಲ ಮಾತ್ರ ಸ್ವರೂಪ ಪಡಿಪಣ ಅಪ್ಪನ ಸನ್ನಿಧಾನ ಬರ್ತದೆ ತರ ಬಗ್ಗಾದ ಪ್ರಾರ್ಥನೆ ಮಲ್ತಂಡ ಬರ್ಪಣ ಕಷ್ಟಗಳ ಮಾತ ಆಳ್ ಮಾತ ಪರಿಹಾರ ಮಲ್ಪೊಳನ್ ಸ್ವತಃ ಎಂಕುಲು ಮಾತ ತೂಂದಿಪ್ಪ ಬಂಡ ಎಂಕುಲು ಅಲ್ಪ ಮಾತ ಪೂಜೆ ಮಲ್ಪನಗ ಬತ್ತನ ಭಕ್ತರ ಮಾತ ಪಡೊಂದಿಪ್ಪೇರು ಆತ ನಮ್ಮ ಒಂಜಿ ಕಾರಣಿಕದ ಈ ಕ್ಷೇತ್ರವಾದುಂಡು ಒಂಜ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಸನ್ನಿಧಾನ. ಪ್ರಕಾಶಾಚಾರ್ಯ ಎನ್ನಪದರೆ ಪೂಜ್ಯ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕೆ ಆದ ಸಾಮಾನ್ಯ 2018ನೇ ಇಸ್ವಿದ್ದಿತ್ತೆ ಕಾರ್ಯನಿರ್ವಹಿಸ್ತಾ ಒಂದಿಲ್ಲ. ದುರ್ಗಾ ಪರಮೇಶ್ವರಿ ದೇವರನ್ನ ಐನು ಗ್ರಾಮದ ದೇವರು ಎಂದು ಎಲಿಯ ಸಾರಾಳ ಪಟ್ಟಣ ಅಂದು ಈ ಒಂದಕ್ಕೆ ಐನು ಗ್ರಾಮಗೂ ಸೇರಿದು ಬಂದ್ಬಿಡಿ 1000 ಆಳು ಪಟ್ಟಣ ಅಂದು 1000 ಜನ ಇತ್ತಿನಂಚಿನ ಒಂಜಿ ಪಟ್ಟಣ ಆ ಕಾಲೋಡು ಐದವರ ಐನು ಗ್ರಾಮ ಒಂದಕ್ಕೆ ಸಂಬಂಧಪಟ್ಟದು ಆರಂಬೋಡಿ ಎಲೆಯ ನಡುಗೋಡು ಕುಕ್ಕಿಪಾಡಿ ಕಣಿಯೂರು ಸಂಗಬೆಟ್ಟು ಒಂದು ಇತ್ತೆ ರೆವೆನ್ಯೂ ಆನಾಗ ಐಟು ಕಣಿಯೂರು ಬಂದಂಚಿನ ಗ್ರಾಮ ಸಂಗಬೆಟ್ಟುಡು ಸೇರ್ದು ಒಟ್ಟು 4 ರೆವೆನ್ಯೂ ಗ್ರಾಮ ಇಪ್ಪುನಂಚಿನ ವ್ಯಾಪ್ತಿ ಇಪ್ಪುನಂಚಿನ ಒಂಜಿ ದೇವಸ್ಥಾನ. ನಿಂಜ ಜನ ಭಕ್ತರು ಬತ್ತದ ದೇವರನ್ನ ಆರಾಧನೆ ಮಲ್ತೊಂದುಲ್ಲೇರು. ಸಶಂಕ ಚಕ್ರವು ಕರಯೋರ್ಧ ದಾನಾಂ ತ್ರಿಶೂಲ ಸಂತಾಡಿತ ದಾನವೇಂದ್ರಾಂ ಗೃಹೀತ ತುಂಡಾಗ್ರ ಲಸತ್ಕರಾಬ್ಜೌ ದುರ್ಗಾಂ ನಮಾಮಿ ಸಿತ ಕಾಮಧೇನುಂ ಬಂಟ್ಲೆಕ ಆ ದೇವಿನ ಸ್ವರೂಪ ಇಪ್ಪುನಿ ಒಂಜಿ ಕೈಟ್ ಚಕ್ರ ಒಂಜಿ ಕೈಟ್ ಶಂಕ ಒಂಜಿಟ್ಟು ಮಹಿಷನ ಬೀಲದ ಭಾಗ ಅವೇ ರೀತಿಯಾದ ಬೊಕ್ಕೊಂಜಿ ಕೈಟ್ ತ್ರಿಶೂಲ ಈ 4 ಆಯುಧಲೇನು ಪುರ ತೊಂದಿಪ್ಪುನಂಚಿನ ದೇವತಾ ಸ್ವರೂಪ. ಐನು ಗ್ರಾಮಕ್ಕೂ ಆರಾಧ್ಯ ದೇವಿರು ಎಂದು ಬಂದು ಜನಕುಲ್ಲೆಡ ಪ್ರಚಲಿತವಾದ ಇಪ್ಪುನಂಚಿನ ಒಂಜಿ ವಿಷಯ. ಅವೇ ರೀತಿಯಾದ ಇತಿಹಾಸ ಒಂದಿರ್ತವನಾಗ ಗಣಪತಿ ರಾವ್ ಐಗಳು ಅಂತನಾರು ಇತಿಹಾಸ ನಂಚಿನ ಪುಸ್ತಕ ಕೊಡ್ಲ ನೇನೆ ಪಂತೇರ್ ಐನು ಗ್ರಾಮದ ಸಂಬಂಧಪಟ್ಟದು ಆರಾಧ್ಯ ದೇವರು ದುರ್ಗಾ ಪರಮೇಶ್ವರಿ ದೇವರು ಎಂದು ಮುಲ್ತ ಮೂರ್ತಿನ ವಿಮರ್ಶೆ ಮಲ್ಪನಂಚಿನ ಪಾದೂರು ಗುರುರಾಜ್ ಭಟ್ ಮಲ್ಪನಂಚಿನ ಮಲ್ಲ ವಿದ್ವಾಂಸರು ಸಾಮಾನ್ಯ 800 ವರ್ಷದ ಇತಿಹಾಸ ಈ ದೇವತಾ ಬಿಂಬೋಗು ಉಂಡು ಒಂದು ಪಂತೇರ್. ಆ ರೀತಿ ಆರಾಧನೆ ಆ ಒಂದಿಪ್ಪುನಂಚಿನ ಸಿದ್ದಕಟ್ಟೆ ಪರಿಸರ ಇತ್ತಿನಂಚಿನ ಅರಂತಡೆ ಪಂಪನಂಚಿನ ಜಾಗದ ಒಂದು ಅರಮನೆ ಇರ್ತದೆ ಐತ ವ್ಯಾಪ್ತಿಗೆ ಬರ್ತದೆ ಆರಾಧನೆ ಒಂದೊಂದೊಂದು ತೆದ ಬೇತೆ ಬೇತೆ ವರ್ತಮಾನ ಕಾಲೋಡು ಬೇತೆ ಬೇತೆ ಆಡಳಿತ ಮಂಡಳಿಲು ವ್ಯವಸ್ಥಾಪನಾ ಸಮಿತಿಗಳ ಮೂಲಕವಾದ ಆಡಳಿತ ನಡಕೊಂಡು ಭಕ್ತರನ್ನ ಸಹಕಾರದವರ 5 ದಿನದ ಉತ್ಸವ. ಮೀನ ಮಾಸದ ಪೌರ್ಣಮಿ ಪ್ರಾರಂಭ ಸುಗ್ಗಿದ ಪುಣ್ಯಮಿದ್ದು 5 ದಿನದ ಉತ್ಸವ ಈ ಜಾಗದ ಆಪುಂಡು. ಸಹಸ್ರಾರು ಜನ ಬತ್ತದ ದೇವರನ್ನ ಸೇವೆಲೇನು ಪುರ ಮಲ್ಪೇರು. ದಿನಾಲ ಮೂಜಿ ಪುರ್ತುಲ ಆ ಭಗವತಿನ ಒಂಜಿ ಸೇವೆಲು ನಿತ್ಯ ನಿರಂತರವಾದ ನಡತೊಂದಿಪ್ಪುಂಡು. ಅವೇ ರೀತಿಯಾದ ಧ್ವಜಾರೋಹಣ ಆರಭ್ಯ ರಥೋತ್ಸವ ಅವೇ ರೀತಿಯಾದ ಅವಭೃತ ನೆನ್ಪೂರ ಈ ಉತ್ಸವ ಕಾಲೋಡು ನಂಗೆ ತುಯ್ಯರೆ ಸಾಧ್ಯ ಉಂಡು. ದೇವಸ್ಥಾನಡು ಪ್ರಧಾನ ದೇವರ ತಂದೆ ಶಾಸ್ತ್ರ ಪರಿವಾರವಾದ ನನ್ನ ಕೊಡಮಣಿತಾಯಲ ಮೋಜಿಲ್ನಾಯಲ ದೈವದ ರಾಜನ್ ದೈವಲು ದೇವಸ್ಥಾನಡು ಆರಾಧನೆ ಹೊಂದೊಂದುಂಡು. ಇಡೆಗೆ ಪೂಂಜಾ ಅಂದ್ ಪುದರ್ ಪೂಂಜಾ ಅಂದ್ ಬರ್ರೆ ಪುದರ್ಗೆ ಬೇತೆ ಬೇತೆ ಕಾರಣಲು ಉಂಡು. ರೆವೆನ್ಯೂ ಡಾಕ್ಯುಮೆಂಟ್ ಲೇಡ್ ನಮತ ಉಂಡು ಅಂಡ ಪುಂಚತರ ಅಂದ್ ಪಂಪನಂಚಿನ ಪುದರ್ ಉಂಡು ಅಂಡ ಪುಂ ಜಾಯತೆ ಅತ್ರ ಪ್ರಾರ್ಥಿತೆ ಸತಿ ಇಂದ ಪಂಪನಂಚಿನ ನಿಷ್ಪತ್ತಿಡ್ ಈ ದೇವರೇನ ಪ್ರಾರ್ಥನೆ ಮಲ್ತನ್ನ ಆಂಜೋಕುಲು ಪುಟ್ಟು ಬೇರೆ ಇಂದ ಪಂಪನಂಚಿನ ಆ ಒಂಜಿ ಸಂಸ್ಕೃತದ ನಿಷ್ಪತ್ತಿ. ಅವೇ ರೀತಿಯಾದ ಈ ಜಾಗ ಜಿಂಜ ಜ್ಞಾನಿಲು ಅವೇ ರೀತಿಯಾದ ತಪಸ್ವಿಲು ಪುರ ಬತ್ತು ಪೋಯಿನಂಚಿನ ಜಾಗ ಶಾಸ್ತ್ರನ ಒಂಜಿ ಪರಿಸರೊಟಿ ಒಂಜಿ ತಪಸ್ಸು ಮಲ್ಪನಂಚಿನ ಕಲ್ಲು ಪುರಲ ದುಮ್ಮದ ಕಾಲೋಡು ನಂಗೆ ತೋಜರೆ ಸಾಧ್ಯ ಇತ್ತಂಡು. ಜೀರ್ಣೋದ್ಧಾರ ಕಾಲೋಡು ಪುರ ಅವು ಪುರ ವ್ಯತ್ಯಾಸ ಆದ್ ಪೋತುಂಡು. ಆಚಾರ್ಯ ತ್ರಯರೇಡ್
ಒರಿಯಾಯಿನಂಚಿನ ಮಧ್ವಾಚಾರ್ಯರು ನಿತ್ಯ ಬತ್ತು ಪೋವೊಂದಿತ್ತಿನಂಚಿನ ಒಂಜಿ ಜಾಗ ಧ್ವಪಥ ಅಂದ್ ಉಡುಪಿದ್ದು ಪ್ರಾರಭ್ಯ ಉಡುಪಿಡ್ ಪ್ರಾತಃ ಕಾಲದ ಪೂಜೆ ಮಲ್ತದೆ ಮುಲ್ಪದ 8 ಕಿಲೋಮೀಟರ್ ದೂರಡಿಪ್ಪಿನಂಚಿನ ನಡ್ವಂತಾಡಿಗೆ ಮಧ್ಯಾಹ್ನ ಕಾಲದ ಪೂಜೆ ಬರ್ತದೆ ಬಯ್ಯಡು ಸುಬ್ರಹ್ಮಣ್ಯ ಅವೇ ರೀತಿಯಾದ ಮನದಾನಿ ಅಲ್ಪ ಬುಲ್ಪು ಪೂಜೆ ಮಲ್ತದೆ ಮಧ್ಯಾಹ್ನ ಆಟ ಮಟ್ಟಕ್ಕೂ ಬಯ್ಯಡು ಉಡುಪಿ ಪೋಪುನ ಒಂಜಿ ವ್ಯವಸ್ಥೆ ಐಕ್ ಮಧ್ವಪಥ ಅಂದ್ ಆ ಮಧ್ವಪಥೊಟ್ಟು ಈ ಪೂಂಜ ದೇವಸ್ಥಾನಗಳ ಬರೊಂದು ನಿತ್ಯ ಪೋಂದಿತ್ತೇರೆ ಎಂದು ಪಂಪನೇನೆ ತುಳುನಾಡಿನಲ್ಲಿ ಮಧ್ವ ಪರ್ಯಟನೆ ಪಂಪನಂಚಿನ ಪುಸ್ತಕಡು ಅವಿನಾಶ್ ಕೊಡೆಂಕೇರಿ ಬೇರೆ ಉಲ್ಲೇಖ ಮಲ್ತದೇರೆ ಐತ ಒಂಜಿ ನೆನಪಿಗೋಸ್ಕರವಾದಿ 1991 ಇಸ್ವಿಡ್ ಪೇಜಾವರ ಸ್ವಾಮಿಲ್ಲ ಈ ಮಧ್ವಪಥೊಟ್ಟು ಸಂಚಾರ ಮಲ್ಪನಾಗ ಐತ ಒಂಜಿ ವಿಶೇಷವಾಯಿನಂಚಿನ ಪ್ರವಾಸನ ಮಲ್ಪನ ಸಂದರ್ಭಡು ನಮ್ಮ ಪೂಂಜ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡ್ಲ ದರ್ಶನ ನಡಪಾದಿತ್ತೇರು ದೇವರು ಉದ್ಭವ ಆತನಂಚಿನ ಜಾಗ ಈ ಗ್ರಾಮದ ಬೊಕ್ಕೊಂಜಿ ಭಾಗ ಅವು ಅಜಿಲ ಸೀಮೆಗೆ ಬರ್ಕೊಂಡು ಆ ಅಜಿಲ ಸೀಮೆದ್ದು ಈ ಎಲಿಯ ಸೀಮೆದ ಭಕ್ತಿಯರ್ನ ಒಂಜಿ ಪ್ರಾರ್ಥನೆಗೆ ಈ ಜಾಗಗೆ ಬತ್ತೀರು ಎಂದು ಪಂಪಿನಂಚಿನ ಒಂಜಿ ನಂಬಿಕೆ ಐತ ಮಧ್ಯ ಭಾಗಡು ಒಂಜಿ ಕಂಡೋಡು ದೇವರನ ಪಾದ ಇಪ್ಪುನಂಚಿನ ಜಾಗಲ ಉಂಡು ಈ ಜಾಗ ಒಂದು ಎಲಿಯ ಸಾರಾಳ ಪಟ್ಟಣ ಅಥವಾ ಎಲಿಯ ಸೀಮೆದ ಒಂಜಿ ಬಾರ್ಡರ್ ಪಂಪಿನ ಲೆಕ್ಕ ಉಂಡು ಅಂದೆದ್ದು ಒಂಜಿ ಕಂಡ ಕಡತನ್ನ ಅಜಿಲ ಸೀಮೆಗೆ ಬರ್ಕೊಂಡು ದೇವರಿಗೆ ನಿತ್ಯ ಮೂಜಿ ಪೊರ್ತದ ಪೂಜೆ ಆರಾಧನೆ ಆ ಒಂದುಂಡು ಐತ ಒಟ್ಟಿಗೂ ಪ್ರತಿ ಸಂಕ್ರಮಣ ಭದ್ರಾಡ ಸಂಕ್ರಾಂತಿಲ ದೇವರನ ವಿಶೇಷವಾಯಿನ ಆರಾಧನೆ ಮಕರ ಸಂಕ್ರಾಂತಿಗೆ ಭಜನಾ ಮಂಗಳೋತ್ಸವ ಕಾರ್ಯಕ್ರಮ ಶೋಣ ಮಾಸೋಡು ಪ್ರತಿ ಶುಕ್ರವಾರ ದೇವರಿಗೆ ವಿಶೇಷ ಪೂಜೆ ಪುರ ಆದ ಮಧ್ಯಾಹ್ನ ಕಾಲಡು ಅನ್ನ ಸಂತರ್ಪಣೆ ಸೇವೆಲ್ ಪುರ ಆಪುಂಡು ನವರಾತ್ರಿಡು 9 ದಿನಲ ಮಧ್ಯಾಹ್ನ ಕಾಲಡು ವಿಶೇಷ ಪೂಜೆ ಬಯ್ಯಡು ರಂಗ ಪೂಜಾ ಸೇವೆಲ್ ಪುರ ದೇವರಿಗೆ ನಡತೊಂದುಂಡು ಐತ ಒಟ್ಟುಗು ಇತ್ತೊಂಜಿ ಕರಿ ಐನ ಆಜಿ ವರ್ಷದಿಂಚಿ ಪ್ರತಿ ವಾರ್ಷಿಕ ವಾಯಿನಂಚಿನ ಮಕರ ಸಂಕ್ರಾಂತಿದ ಸಂದರ್ಭಡು ದೇವರನ ಸಾನ್ನಿಧ್ಯ ಅಭಿವೃದ್ಧಿಗೋಸ್ಕರವಾದ ಫಲಶಯ್ಯೆ ಅವೇ ರೀತಿಯಾದ ಶ್ರೀಚಕ್ರ ಪೂಜೆ ಕದಳಿ ಶಯ್ಯೆ ಇಂಚಿನ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮಗಳ ಮೂಲಕವಾದ ದೇವರನ ಸಾನ್ನಿಧ್ಯ ವೃದ್ಧಿಗೆ ಊರ್ಧ ಭಕ್ತ ಜನಕುಲು ಮುಲ್ತ ಸಂಘ ಸಂಸ್ಥೆಗಳು ಭಜನಾ ಮಂಡಳಿ ಪೂರ ಸೇರೊಂದು ದೇವರನ ಸತ್ಕರ್ಮಲೇನ್ ಪುರ ನಡಪಾವುದಿಲ್ಲ ಜಾತ್ರಾ ಮಹೋತ್ಸವ ಮೀನ ಮಾಸದ ಪುಣ್ಯಮಿದ್ದು ಪ್ರಾರಭ್ಯ 5 ದಿನ ಉತ್ಸವ ನಡಕೊಂಡು ಸುಗ್ಗಿದ ಪುಣ್ಯಮಿಗೆ ಕೊಡಿಯಿಂದ ಪಂಪನಂಚಿನ ಲೆಕ್ಕಾಚಾರ 4 ದಿನ ಪೂರ್ವಭಾವಿಯಾದ ಕೋರಿಕುಂಟದ ಮೂಲಕವಾದ ಮುಹೂರ್ತ ಪ್ರಾರಂಭ ಆಗುಂಡು ಐಟೆ ರಥೋತ್ಸವ ಶ್ರೀಭೂತ ಬಲಿ ಅವೇ ರೀತಿಯಾದ ಚೂರ್ಣೋತ್ಸವ ಇತ್ಯಾದಿ ಪೂರ ತಾಂತ್ರಿಕವಾಯಿನಂಚಿನ ಕಾರ್ಯಕ್ರಮಗಳು ಧಾರ್ಮಿಕ ಕಾರ್ಯಕ್ರಮಗಳು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳ ಮೂಲಕವಾದ ಉತ್ಸವ ಸಂಪನ್ನ ಆಗುಂಡು ಇವರಿಗೆ ಸಂಬಂಧಪಟ್ಟದ ರಾಜನ್ ದೈವ ಅಂದಿಪ್ಪನಿ ಕೊಡಮಣಿತಾಯ ದೈವ ಮೂಜಿಲ್ ನಾಯಕನ ಅರಸುಲ್ನ ಪಟ್ಟದ ದೈವ ಅಂತ ಐದವರ ಈ ಗ್ರಾಮದ ಈ ಐನು ಮಾಗಣದ ವಿಶೇಷದಾದ ಅಂದಕಂಡ ಮೂಜಿಲ್ ನಾಯಕ ಮೂಲ ಪಂಚಜೀಟಿಗೆನು ಕೊಡಮಣಿತಾಯ ಕೊಡ್ತೆ ಎಂದು ಪಂಪನಂಚಿನ ಪ್ರತೀತಿ ಐಕೋಸ್ಕರವಾದ ಪಂಚಜೀಟಿಗೆ ಮೂಜಿಲ್ ನಾಯಕಲ ಕೊಡಮಣಿತಾಯಗೆ ಕೋಲಿಜಿಟಿಗೆ ವ್ಯವಸ್ಥೆ ಇಲ್ಲ ಪಲ್ಲಕ್ಕಿದ ವ್ಯವಸ್ಥೆ ಮೂಜಿಲ್ ನಾಯಕಲ ಆಳು ಪಲ್ಲಕ್ಕಿ ಕೈಟು ಬರ್ಪನಂಚಿನ ಭಂಡಾರದ ವ್ಯವಸ್ಥೆ ಅವು ಕೊಡಮಣಿತಾಯಗ್ಲ ಈ 5 ಗ್ರಾಮಡು ನಡತೊಂದು ಬರೊಂದುಂಡು ದೇವಸ್ಥಾನಡು ಹಾರಾಟದ ಬಲಿಟೆ ವಿಶೇಷವಾದ ಚೆಂಡೆ ಸುತ್ತದ ಸಂದರ್ಭಡು ಒಂಜಿ ಕಾಲೋಡು ಮೂಜಿಲ್ ನಾಯನ ಮುಕ್ಕಾಲ್ದಿ ಬರ್ಪನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತಂಡಲ್ಲ ಐತ ಪ್ರತೀಕವಾದ ಇತ್ತೆ ಪಂಚಜೀಟಿಕೆ ಮೂಜಿಲ್ ನಾಯನ ಉದ್ದೇಶಡ್ಲ ಕೋಲುಜೀಟಿಕೆಯನ್ನು ಕೊಡಮಣಿತಾಯನ ಉದ್ದೇಶಡ್ಲ ದೇವರನ ಉತ್ಸವಡು ಚೆಂಡೆ ಸುತ್ತದ ಸಂದರ್ಭಡು ಇತ್ತೆಲ್ಲ ಐನ ಉತ್ಸವ ಬಲಿಟ್ ಆಚರಿಸಾವುದಿಲ್ಲ ಒಂದು ಪೂರ ದೇವೆರ್ಲ ದೈವಗ್ಲ ಇಪ್ಪನಂಚಿನ ಅವಿನಾಭಾವ ಸಂಬಂಧನ್ಲ ಈ ಗ್ರಾಮದಕ್ಲ ಪೂರ್ವದ ಸಂಪ್ರದಾಯನ ಹೊರ್ತೊಂದು ಬರ್ತದನಲ್ಲ ಪ್ರತೀಕವಾದ ತೋಜೊಂದುಂಟು ಪೂಂಜದ ಕ್ಷೇತ್ರದ ಪೀಠೊಡು ಕುಲ್ದಿನ ಅಪ್ಪೆನ ಬಯಡು ಮೂಜಿಲೋಕ ಪೂಪನಿತ್ ಅಕ್ಕಸುಡು ಒಂಜಾದು ಕೊಡಿ ಮರುತ ಸುತ್ತೈತ ತೇರ್ದ ಗೌಜಿಡು ಪಟ್ಟ ಸೀರ ತುತ್ತೈತೊಡು ಮಲ್ಲಿಗೆ ಪೂಬರಿಟ್ ಗುಡಿ ತೊಲೈ ಗಂಟನಾದ ಅಪ್ಪೆನ ಪೂಜೆಗು ಪೂಂಜದ ಊರುಡು ಧರ್ಮ ಗಚ್ಚದು ದಿಪನ ಎಲಿಯ ಸೀಮೆದ ಪೂಂಜದೂರುಡು ಅಪ್ಪೆ ದುರ್ಗೆನ ವರ್ಷ ದುರ್ಜಯ ಮುಗಲ ಮುಗ್ಗುಡೆ